ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಉಡುಪಿ ರಸೋಯಿಗೆ ಸ್ವಾಗತ. ಇನಿ ನಮ್ಮ ಉಡುಪಿ ರಸೋಯಿಡ್ ಚಿಕನ್ ಪುಳಿಮುಂಚಿ ಎಂಚ ಮಲ್ಪುನೊಂದು ತೂಕ ಈಸಿಯಾದ ಮಲ್ಪುನಂಚಿನ ಒಂಜಿ ರೆಸಿಪಿ. ಅದೇನು ದೋಸೆ ಇಡ್ಲಿ ದೊಟ್ಟು ರೈಸ್ ತೊಟ್ಲ ಮಸ್ತ್ ಶೋಕ್ ಹಾಪುಂಡು, ಸ್ಪೈಸಿ ಆದ ಟೇಸ್ಟಿ ಆದ ಇಪ್ಪುಂಡು. मस्त ग्रेवी लात मस्त ड्राई लात अद गसी गसी दिप्पुनंचिन ಒಂಜಿ ರೆಸಿಪಿ. ಶುರುಕು ನಮ್ಮ ಒಂಜಿ ಪ್ಯಾನ್ಗೆ ಒಂತ ಎಣ್ಣೆ ಪಾಡೊಂದು ಘಾಟಿ ಮುಂಚಿನ ಒಂತ ಎಡ್ಡೆ ಪೊತ್ಪುಲೆ ಮುಂಚೆ ರೋಸ್ಟ್ ಒಂದು ಬತ್ತಿಲ ಕೈಗೆ ಬೆಳ್ಳುಳ್ಳಿ ಬಾರ್ದಲ ಮೂಪುಲೆ ತೈಕೊಂತುಂಡು ಚಕ್ಕೆ ಅಂಚನೆ ಬೇಸೊಪ್ಪು ಮುಖ ನೀರುಳ್ಳಿ ಪೂರ ಪಾಡ್ದೆಡ್ಡೆ ಮೂತೊಂದಿಪ್ಪುಲೆ ತೈಕ್ ಕೊತ್ತಂಬರಿ ಬೀಜ ಅಂಚನೆ ಜೀರಿಗೆ ಒಂತೆ ಬಡಸೊಪ್ಪು ಒಂತೆ ಎಡ್ಡೆ ಮುಂಚಿ ಅವೇನು ಪಾಡ್ದು ಒಂಚೂರು ಪರಿಮಳ ಬರೋ ಮುಟ್ಟ ಅವೇನು ರೋಸ್ಟ್ ಮನ್ಪಲೆ ಒಂತೆ ಚಪ್ಪಾವರೆ ಬಡ್ದು ಬೊಕ್ಕ ಅವೇನು ಮಿಕ್ಸರ್ ಪಾಡೊಂದು ಐಕ್ ಮಂಜಲ್ದ ಪೊಡಿ ಬೊಕ್ಕ ಒಂಚೂರು ಪುಳಿ ಒಂಜಿ ನೆಲಕಡ್ಲದ ಸೈಜ್ ಹಿಡಿಯೌಂಡು ಅವೇನು ಆ್ಯಡ್ ಮಂತು ನೀರು ಪಾಡೊಂದು ಸಣ್ಣ ಕಡೆದಿಲೆ ಇತ್ತೆ ನಮ್ಮ ಕಡಾಯಿಡ್ ಒಂತ ಎಣ್ಣೆ ಪಾಡೊಂದು ಈಗ ನೀರುಳ್ಳಿ ಮಸ್ತ್ ಪಾಡ್ಲೆ ನೀರುಳ್ಳಿ ಪಾಡೊಂದು ಅವೇನೆಡ್ಡೆ ಮೂತೊಂದು ಈಗ ಬೇಸೊಪ್ಪು ಆ್ಯಡ್ ಮಂತೊನ್ನೆ ನೀರುಳ್ಳಿ ಎಂತ ಕಲರ್ ಚೇಂಜ್ ಆಗ ಮುಟ್ಟ ಅವೇನು ಮೂತೊಂದಿಪ್ಪುಲೆ ಈಗ ಚಿಕನ್ ಆ್ಯಡ್ ಮನ್ಪುಲೆ ಚಿಕನ್ ಪಾಡ್ದು ಉಪ್ಪು ಪಾಡ್ದು ಎಡ್ಡೆ ಮೂಪುಲೆ ಚಿಕನ್ ಅಂತ ಕಲರ್ ಚೇಂಜ್ ಆಗ್ಬಿಟ್ಟ ಅಂಚನೆ ಬೇರೆ ಬಿಡ್ಲೆ ಚಿಕನ್ ನೀರು ಬಿಡೋನುಂಡು ಇದಕ್ಕೆ ನಮ್ಮ ರೆಡಿ ಮಲ್ತಿತ್ತಿನ ಅಂಚಿನ ಮಸಾಲಾನ ಆ್ಯಡ್ ಮನ್ಪೊಡು ಮಸಾಲ ಆ್ಯಡ್ ಮಂತು ಅಂತ ನೀರು ಪಾಡೋನ್ನೆ ಐಕ ಎಡ್ಡೆ ಮೂಪುಲೆ ಇತ್ತೆ ಈ ಮಸಾಲಡೆ ಕೋರಿನ ಬೇಯರು ಬಿಡ್ಲೆ ಒಂದು 20 ನಿಮಿಷ ಬೇಯ್ಪುಣು ಕೋರಿ ಇತ್ತೆ 20 ನಿಮಿಷ ಆತಂಡು ಎಡ್ಡೆ ಬೇಯ್ದಂಡು ಇತ್ತೆ ನಮ್ಮವೇನವ್ರು ಎಡ್ಡೆ ಮೂತೊಂದು ನಮ್ಮದಲ್ಲ ಒಂದಿಗೆ ತಾರ ಯೂಸ್ ಮಂತೊಂದು ಹೆಚ್ಚ ಅಂಚಾದ ಇಡೆಗೆ ಗ್ಯಾಸ್ ಆಫ್ ಮಂತು ಬಿಡ್ಲೆ ಬೊಕೈಗೊಂತೆ ಕೊತ್ತಂಬರಿ ಸೊಪ್ಪು ಸಣ್ಣ ಕಟ್ ಮಂತದ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ಪಲೆ ತೂಯರತೆ ಪುಳಿಮುಂಚಿ ಅತಿ ಈಜಿಡ್ ಮಲ್ತ ಬಂದು ನೆಗೆಲ್ಲ ಟ್ರೈ ಮನ್ಪುಲೆ ಬೊಕ ಇನ್ನಿತ ವೀಡಿಯೋ ಇಂಚ ಆತನಂದು ಕಮೆಂಟ್ ಮಂತು ಪನ್ನೆ ಅಂಚನೆ ಚಾನಲ್ ಹೊಸತಾಯಿನಗಲ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೊಡ್ಚಿ ಇಂಚಿ ನಾನೇ ಈಸಿ ಸಿಂಪಲ್ ವೀಡಿಯೋ ಪಾಡೊಂದಿಪ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಮಾತೆರೆಗ್ಲ ಬಾಯ್ ಟೇಕ್ ಕೇರ್.